ಜೀವನ ಕೊರ್ಲ ಯೇಸು ಕೈಪತ್ತು ನಡಪಲ ಬುಲ್ಪುದ ಜೀವನ ಕೊರ್ಲ ಯೇಸು ಕೈಪತ್ತು ನಡಪಲ ಸಾದಿ ನನ್ನ ದೂರ ಸಾಕಂಡು ಎಂಕು ಪೂರ ಸಾದಿ ನನ್ನ ದೂರ ಸಾಕಾಂಡು ಎಂಕು ಪೂರ ಓ ಯೇಸು ಬುಲ್ಪುದ ಜೀವನ ಕೊರ್ಲ ಯೇಸು ಕೈಪತ್ತು ನಡಪಲ ಬುಲ್ಪುದ ಜೀವನ ಕೊರ್ಲ ಯೇಸು ಕೈಪತ್ತು ನಡಪಲ ಕರ್ತವಡು ಎನ್ನ ಪ್ರೀತಿ ದಾಕುಳೆ ನಿಗಳಿನ ಮಾತ್ರೆಲ್ಲ ಈ ದಿನತ್ತ ತುಳು ಪಾತ್ರೆಡು ದೇವರ ಪಾತ್ರೆ ಕಲ್ಪನಾ ಕಾರ್ಯಕ್ರಮಕ್ಕೂ ಪ್ರೀತಿಡು ಎದುಕೊನುವೆ ದೇವರಿಗೂ ಸ್ತೋತ್ರ ಅವಡು ದಿನನಿತ್ಯಲ ತನ್ನ ವಾಕ್ಯದ ಮುಕ್ಕುಟು ಆರು ನಮಡ ಪಾತಿರ್ದು ನಮ್ಮನ ಆತ್ಮಡು ಬಲ ಮಲ್ತದು ಜೀವದ ಸಾದಿಡು ನಡಪುಡ್ರುಂದಿಲ್ಲೇರು ಐಕಾದು ದೇವರಿಗೂ ಸ್ತೋತ್ರ ಸಂದಾ ಬಂದು ಇನಿ ನಮ್ಮ ದೇವರ ಪಾತ್ರೆ ಕಲ್ಪನಾ ವಿಚಾರಗೂ ಪೋವನಗ ರಡ್ಡು ಆಲಯ ಪನ್ಪಿನ ವಿಚಾರಡು ನಮ್ಮ ತೂಕ ಐಟು ಸುರುತವು ಕೈಡ್ದು ಕಟ್ಟದಿನ ಆಲಯ ನಿಕಳು ದೇವರ ಪಾತ್ರೆಡು ಒಂಜನೇ ಅರಸು ಪುಸ್ತಕ ಆಜನೆ ಸಂಧಿ 37ನೇ ವಚನಗಳು ತೂಪಿನಾಂಡ ಅವಳು ಇಸ್ರಾಯೇಲ್ಯರು ಐಗುಪ್ತ ದೇಶದ್ದು ಪಿದೈ ಬತ್ತಿ ಬೊಕ್ಕ 480ನೇ ವರ್ಷಡು ಅರಸು ದಾವಿದನ ಆಲೋಚನೆದ ಪ್ರಕಾರ ಆಯನ ಮಗೆ ಆಯಿನ ಸೊಲೋಮೋನು ದೇವರನ ಆಲಯನು ಕಟ್ಟದು ಮುಗಿತೇ ಪಣದು ಪ್ರೀತಿದಾಕುಳೆ ದಾವಿದಾಗ ಒಂಜಿ ಆಶೆ ಎತ್ತಂಡು ದೇವರನ ಆಲಯ ಕಟ್ಟೋಡು ಪಣದು ಆಂಡ ದೇವರು ಐಕು ಒಪ್ಪಿದಿಜೆ ಅವಿಡು ಬೊಕ್ಕ ದೇವರ ಆಲೋಚನದ ಪ್ರಕಾರ ದಾವಿದನ ಮಗೆ ಆಯ್ನ ಸೊಲೋಮೋನು ದೇವರನ ಆಲಯನು ಕಟ್ಟಿಯೇ ಭಾರೀ ಪೊರ್ಲುದ ಆಲಯ ಅವು ಭಾರೀ ಮಲ್ಲವು ಆದಿತ್ತಂಡು ಆಂಡ ಪ್ರೀತಿದಾಕುಳೆ ಆ ಪೊರ್ಲುದ ಆಲಯನು ಅರಸು ಆದಿತ್ತಿ ನೆಬುಕತ್ ನೇಜರೆ ಬೊಕ್ಕ ಹಾಳು ಮಲ್ತೆ ಅವು ಎಲ್ಪ ವರ್ಷ ಹಾಳು ಬೂರುಂಡು ಪಣದು ದೇವರ ಪಾತ್ರೆಡು ತೂಪ ಅವಡು ಬೊಕ್ಕ ಎಜ್ರೆ ನೆಹಮಿಯನ ಕಾಲಡು ಕ್ರಿಸ್ತೆ ಪುಟ್ಟೊಡ್ದು ದುಂಬು ಪಂಡ 5015 ವರ್ಷದಾಪಗ ಬೂರ್ದಿನ ಗೋಡೆಲೆನು ಕಟ್ಟಿಯರು ಅವಡು ಬೊಕ್ಕ ಅರಸು ಆಯ್ನ ಇರೋದನ ಕಾಲಡು ಕೂಡ ಸಮ ಮಲ್ತೆರು ಅವು ಕ್ರಿಸ್ತೆ ಪುಟ್ಟೊಡ್ದು ದುಂಬು ಇರುವ ವರ್ಷದಾದಾಗ ಪ್ರೀತಿದಾಕುಳೆ ಕೈಡ್ದು ಕಟ್ಟದಿತ್ತಿನ ಆಲಯನು ಇಸ್ರಾಯೇಲ್ಯರು ದಿಂಜ ಪ್ರೀತಿ ಮಲ್ತಿತ್ತೆರು ಅಡ ಯೇಸುನ ಕಾಲೊಡು ಲೂಕೆ ಬರತಿ ಸುವಾರ್ತಮಾನ 11ನೇ ಸಂಧಿ 45ನೇ ವಚನಡು ತೂಪ ಏನ ಇಲ್ಲು ಪ್ರಾರ್ಥನೆದ ಇಲ್ಲು ಅಂದದು ಬರೆತಂಡು ಆಂಡ ನಿಕುಳು ಅವೆನು ಕಳುವೆರ್ನ ಗವಿ ಮಲ್ತರು ಅಂದದು ಪಂಡೆ ಪ್ರೀತಿದಾಕುಳೆ ಯೇಸು ಈ ಲೋಕಡು ಪನಗ ಆ ಆಲಯ ಕೈಡ್ದು ಕಟ್ಟದಿನ ಆಲಯ ಆಯ್ತ ಸ್ಥಿತಿ ಎಂಚಾದತ್ತನ್ನು ಪಂಡ ಅವು ಕಳುವೆರ್ನ ಗವಿ ಆದಿತ್ತಂಡು ಅವಳು ಮಾರುನಾಕಳು ಬಿಲೆಕು ದೆತ್ತೊನ್ನಾಕಳು ಇತ್ತೆರು ದುಂಬರತದ ಏಸು ಯೋಹಾನೆ ಬರೆತಿ ಸುವಾರ್ತಮಾನ 2ನೇ ಸಂಧಿ 14ನೇ ವಚನಡು ಪನ್ಪೆರು ಏನ ಅಮ್ಮ ಇಲ್ಲನು ವ್ಯಾಪಾರದ ಇಲ್ಲು ಮಲ್ಪಡೆ ಪಣದು ಪ್ರೀತಿದಾಕುಳೆ ಏಸು ಪಣ್ತೀನಿ ಏನ ಅಮ್ಮ ಇಲ್ಲು ಪ್ರಾರ್ಥನೆದ ಇಲ್ಲು ಆಡಾಕಳು ಅವೆನು ವ್ಯಾಪಾರದ ಇಲ್ಲು ಕಳುವೆರ್ನ ಗವಿ ಮಲ್ತಿತ್ತೆರು ಪ್ರೀತಿದಾಕುಳೆ ಇನಿ ನಮ್ಮ ಆರಾಧನೆ ಮಲ್ಪುನ ನಮ್ಮ ಆಲಯ ಎಂಚ ಉಂಡು ನಮ್ಮ ಅವೇನು ಕೈಡ್ದು ಕಟ್ಟದ ಎಡೆಡ್ಡೆ ಕಲ್ಲಿಡ್ದು ಕಟ್ಟದ ಪೊರ್ಲುಡು ಕಟ್ಟದ ಆಲಯದ ಸ್ಥಿತಿ ಎಂಚಂಡು ಪ್ರೀತಿದಾಕುಳೆ ಅವು ಪ್ರಾರ್ಥನೆದ ಇಲ್ಲಾದುಂಡ ಅವಳು ಕೂಡುದು ಬತ್ತದು ಆರಾಧನೆ ಮಲ್ಪನಗ ದೇವರಿಗೂ ಮಹಿಮೆ ಆಪುಂಡ ಅವಳು ನಮ್ಮ ಪ್ರಾರ್ಥನೆ ಮಲ್ಪನಗ ನಮ್ಮ ಪ್ರಾರ್ಥನೆಗೆ ದೇವರು ಉತ್ತರ ಕೊರ್ಪೆರ ನಮ್ಮ ಪ್ರೀತಿ ಮಲ್ದಿನ ನಮ್ಮ ಆರಾಧನೆ ಮಲ್ಪುನ ನಮ್ಮ ಆಲಯದ ಸ್ಥಿತಿ ಇನಿ ಎಂಚ ಉಂಡು ಪ್ರೀತಿದಾಕುಳೆ ಆನಿ ಆ ಪೊರ್ಲುದ ಆಲಯ ದೇವರ್ನ ಇಲ್ಲು ಪ್ರಾರ್ಥನೆದ ಇಲ್ಲು ಆದಿತ್ತಿನ ಆಲಯ ಕಳುವೆರ್ನ ಗವಿ ಆದಿತ್ತುಂಡು ಮಾತ್ರ ತಂದೆ ಅವು ವ್ಯಾಪಾರದ ಇಲ್ಲು ಆದಿತ್ತುಂಡು ಇನಿ ನಮ್ಮ ಆರಾಧನೆ ಮಲ್ಪುನ ದೇವರ ಆಲಯ ಪ್ರಾರ್ಥನೆದ ಇಲ್ಲಾದುಂಡ ಅತ್ತಡ
ಲಡೈದ ಇಲ್ಲು ಆದುಂಡ ಸ್ವಂತ ಮಾನನು ತೋಜಾವುನ ಇಲ್ಲು ಆದುಂಡ ಅತಡ ಗೊಬ್ಬುದ ಇಲ್ಲು ಆದುಂಡ ಚಟುವಟಿಕೆದ ಇಲ್ಲು ಆದುಂಡ ಸರಿಯಾದ ಆಲೋಚನೆ ಮಲ್ಪುಲೆ ಪ್ರೀತಿದಾಕುಳೆ ಈ ದಿನೊಟ್ಟು ನಮ್ಮ ಆರಾಧನೆ ಮಲ್ಪುನ ದೇವರ ಆಲಯ ಅವು ಈ ಪರಿಸ್ಥಿತಿ ಉಪ್ಪುನಾಡ ನಮ್ಮ ತಿರುಗೊಂದು ದೇವರ ಕಡೆಗೆ ಬರೋಡು ಸುರುತ ಆಲಯನು ತೂಯ ಅವು ಕೈಡ್ದು ಕಟ್ಟಿದಿನ ಆಲಯ ಎರಡನೇ ಆಲಯದ ವಿಚಾರ ತೂಕ ಅವು ಶರೀರ ಪಂಪಿನ ಇಲ್ಲು ಕೊರಿಂತೆರೆಗೆ ಬರೆತಿನ ದುಮ್ಮದ ಪತ್ರಿಕೆ 6ನೇ ಸಂಧಿ 14ನೇ ವಚನನು ತೂಪಿನಾಂಡ ಬೊಕ್ಕ ನಿಕುಳೆ ಶರೀರ ನಿಕುಳು ದೇವರೆಡ್ದು ಹೊಂದಿ ನಿಕುಳೆಡು ಉಪ್ಪು ಪರಿಶುದ್ಧಾತ್ಮನವು ಇಲ್ಲು ಆದುಂಡು ಅಂದದು ನಿಕುಳ್ನಾಕುಳು ಅತ್ತು ಅಂದದ್ಲ ಪಿನಯರ ಪಣದು ಪ್ರೀತಿದಾಕುಳೆ ಎರಡನೇ ಆಲಯ ಅವು ನಮ್ಮ ಶರೀರ ಈ ಶರೀರ ಅವು ದೇವರ ಆತ್ಮೆ ತಡೆಯುವನ ಇಲ್ಲು ಆದುಂಡು ನಿಕುಳು ದೇವರ ಆಲಯ ಆದುಲ್ಲರೂ ಪಣದು ದೇವರ ಪಾತ್ರೆಡು ನಮ ತೂಪ ಅಂಚೆನೆ ನಮ್ಮ ಶರೀರ ದೇವರಾತ್ಮೆ ತಡೆಯುವನ ಇಲ್ಲು ಆದುಂಡು ಅಂದದ್ಲ ದೇವರ ಪಾತ್ರ ಪನ್ಪುಡು ಪ್ರೀತಿದಾಕುಳೆ ಈ ಶರೀರ ಪನ್ಪಿನ ಇಲ್ಲು ದೇವರ ಆಲಯ ಆದುಪ್ಪಡು ಅವು ಎಂಚ ಉಂಡು ಪ್ರೀತಿದಾಕುಳೆ ದಿಂಜ ಸಲ ನಮ್ಮ ದೇವರ ಪಾತ್ರದ ಬೊಲ್ಪುಡು ನಮ್ಮ ಶರೀರ ಪನ್ಪಿನ ಇಲ್ಲನ್ನು ತೂಪಿನಾಂಡ ಅವು ಪಡಿಕೆ ಆದುಪ್ಪುಂಡು ಮೈಲೆ ಆದುಪ್ಪುಂಡು ದೇವರ ಪಾತ್ರೆಡು ಇಂಚ ತೂಪ ಮಾರ್ಕೆ ಬರತಿನ ಸ್ವಾರ್ಥಮಾನ 7ನೇ ಸಂಧಿ 21ನೇ ವಚನ ಹಿಡಿದು 23ನೇ ವಚನ ಮುಟ್ಟ ದಾಯಿಗಂದಂಡ ನರಮಾನ್ಯ ಹೃದಯದ ಉಲೈಡು ಪಡಿಕೆ ಆಲೋಚನೆಲು ಪಣವುದ ಆಶೆಲು ಪಡಿಕೆ ತನಲು ಮೋಸ ಬಂಡತನ ಪಡಿಕೆ ಕಣ್ಣು ದೂಷಣೆ ಹೆಚ್ಚಳ್ಮೆ ಮೂರ್ಖತನ ಪಿದಾಡುಂಡು ಈ ಪಡಿಕೆಂತಿನವು ಮಾತಲ ಉಳೈಡ್ದು ಪಿದಾಡ್ದು ನರಮಾನ್ಯನು ಅಶುದ್ಧ ಮಲ್ಪುಂಡು ಪಣದು ಪ್ರೀತಿದಾಕುಳೆ ನಮ್ಮ ಶರೀರ ಪನ್ಪಿನ ಆಲಯದ ಸ್ಥಿತಿ ಇಂಚ ಉಂಡ ಅವು ಮೈಲೆ ಆದುಂಡ ಐಟ್ ಪಡಿಕೆಂತಿನವು ಪೂರ ಪಿದಯಿ ಬರ್ಪುಂಡ ಪರೀಕ್ಷೆ ಮಲ್ತೋನುಗನ ನಮ್ಮ ಶುದ್ಧ ಆದು ಪೊಡು ಪಣದು ದೇವರ ಪಾತ್ರ ಪನ್ಪುಂಡು ದೇಪಂಡ ನಮ್ಮ ಶರೀರ ದೇವಿರು ತಡೆಯುವನ ಅರ್ನ ಇಲ್ಲು ಅವು ಪ್ರಾರ್ಥನದ ಇಲ್ಲು ಆವಡು ಅವು ಮೈಲೆ ಆದುಪ್ಪೆರೆ ಬಲ್ಲಿ ನಮ್ಮ ಶರೀರಡು ನಮ್ಮ ಹೃದಯಡು ಸೈತಾನೆ ಉಪ್ಪೆರೆ ಬಲ್ಲಿ ಲೋಕದ ವಿಚಾರಲ ಉಪ್ಪೆರೆ ಬಲ್ಲಿ ದೇಪಂಡ ದೇವಿರು ನಮ್ಮನ್ನು ಆಜತ್ತುಗೆತ್ತುದೆರು ನಮ್ಮ ಶರೀರ ಆರು ತಡೆಯುವನ ಇಲ್ಲು ಆದುಪ್ಪಡು ಎಂಚ ನಮ್ಮ ಶುದ್ಧ ಆಪ ಪ್ರೀತಿದಾಕುಳೆ ದೇವರ ಪಾತ್ರದ ಮುಕಟು ನಮ್ಮ ಶುದ್ಧ ಆಪ ಈ ದೇವರ ಪಾತ್ರ ನಮ್ಮ ಒಲೈ ಪೋನಗ ಅವು ನಮ್ಮ ಒಲೈ ಉಪ್ಪನಗ ಈ ಶರೀರ ಪನ್ಪಿನ ಇಲ್ಲು ಅವು ಶುದ್ಧ ಆಪುಡು ಐಕಾದ ದಿನನಿತ್ಯಲ ದೇವರ ಪಾತ್ರೆಗೂ ನಮ್ಮ ವಿಧೇಯರಾವುಡು ದೇವರ ಪಾತ್ರನು ನಮ್ಮ ಅಂಗೀಕಾರ ಮಲ್ತಿನ ಆಪ್ಗಳು ಆದುಪ್ಪುಡು ರೋಮಾಯರಿಗೆ ಬರೆತಿನ ಪತ್ರಿಕೆಡು ನಮ ತೂಪ ಐಟು ಬರೆತಂಡು ನಮ್ಮ ಶರೀರನು ನಮ್ಮ ಬಲಿಯಾದ ಅರ್ಪಣೆ ಮಲ್ಪೊಡು ಪಣದು ಅವು ಸಜೀವ ಯಜ್ಞಾದ ಆವಡು ಪಣದು ಅತ್ತಡ ಸಜೀವ ಬಲಿಯಾದ ಆವಡು ಪಣದು ದೇವರ ಪಾತ್ರ ಪನ್ಪೊಡು ಪ್ರೀತಿದಾಕುಳೆ ರಡ್ಡು ಆಲಯನು ತೂಯ ಒಂಜಿ ಕೈಡ್ದು ಕಟ್ಟಿದಿನ ಆಲಯ ಇನ್ನು ನಂಗೆ ಮಾತರೆಗ್ಲ ದೇವರನ್ನ ಆರಾಧನೆ ಮಲ್ಪೆರೆಗು ಪೊರ್ಲುದ ಆಲಯ ಉಂಡು ದೇವರಿಗೂ ಸ್ತೋತ್ರ ಆವಡು ಆ ಆಲಯಡು ಮಾತ ಅಗತ್ಯಕತೆ ಉಂಡು ಅಂಡ ಆಲಯದ ಸ್ಥಿತಿ ಎಂಚ ಉಂಡು ಪ್ರೀತಿದಾಕುಳೆ ಅವು ದೇವರಿಗೆ ಮಹಿಮೆ ಆಪಿನ ರೀತಿಡು ಉಂಡ ಅಥವಾ ಈ ಲೋಕಗೂ ಸಂಬಂಧಪಟ್ಟಿನ ಮಾತ ವಿಚಾರಡು ದಿಂಜಿದುಂಡ ಅಂಚ ಉಪ್ಪುನಾಡ ನಮ ಅವೆನು ಶುದ್ಧ ಮಲ್ಪನಾಕಳು ಆದುಪ್ಪಡು ಅವೇ ಎರಡನೇ ಆಲಯ ನಮ್ಮ ಶರೀರ ಈ ಶರೀರ ಶುದ್ಧ ಆದುಪ್ಪಡು ನೆಟ್ಟು ಮೈಲೆ ದಿಂಜಿದುಪ್ಪೆರೆ ಬಲ್ಲಿ ದೇಪಂಡ ದೇವರಾತ್ಮೆ ನಮ್ಮ ಒಲೈ ತಡೆವೇರು ಒಂಜು ವೇಳೆ ಈ ಶರೀರ ಮೈಲೆ ಆದುಪ್ಪುನಾಡ ದೇವರ ಕೈತಲು ನಮ್ಮ ವರ್ಕ ನಮ್ಮ ಪಾಪನನ್ನು ಒಪ್ಪೆನುಗ ನಮ್ಮನ್ನು ಶುದ್ಧ ಮಲ್ತದು ದೇವರಾತ್ಮೆ ನಮ್ಮನ್ನು ನಡಪುಡ್ಲೆಕ್ಕ ನಮ್ಮನರೆಗೂ ಒಚ್ಚಿದು ಕೊರಕ ನಮ್ಮ ದೇವರನ್ನ ಆಲಯ ಅದು ನಮ್ಮ ಆರಾಧನೆ ಮಲ್ಪನ ಕೈಡ್ದು ಕಟ್ಟಿನ ಆಲಯಡು ದೇವರನ್ನ ಆರಾಧನೆ ಮಲ್ಪನಾಗ ದೇವರಿಗೂ ಮಹಿಮೆ ಆಪುಂಡು ನಮ್ಮ ಪ್ರಾರ್ಥನೆಗೆ ದೇವರು ತನ್ನ ನೀತಿದ ಸರಿಯಾದ ಉತ್ತರ ಕೊರ್ದು ನಮ್ಮನ್ನು ನಡಪುಡುವೆರು ಪ್ರಾರ್ಥನೆ ಮಲ್ಪುಗ ದಿಂಜ ಪ್ರೀತಿಲ ದಯಲ ಅಂತಃಕರಣ ಉಪ್ಪನ ಕರ್ತವ ಎಂಕಲ್ನ ಸ್ಥಿತಿಗತಿ ಇರೆಗೂ ಗೊತ್ತುಂಡು ಎಂಕಲ್ನ ಶರೀರ ಅವು ಇರ್ನ ಆಲಯ ಆವಡು ಈರು ಎಂಕಲ್ನೊಟ್ಟಿಗೂ ಉಪ್ಪಡು ಕರ್ತವ ಈರ್ದಾಂತೆ ಎಂಕ್ಳಿಗೆ ದಾಲ ಮಲ್ಪೆನೆ ಆಪುಜಿ ಎಂಕ್ಳಿನ ಕರುಣೆ ಮಲ್ಪಲೆ ಎಂಕ್ಳು ಇರ್ನ ಆಲಯ ಅದು ಬದುಕು ಲೆಕ್ಕ
ಸಹಾಯ ಕೊರಲೆ ಇರ್ನ ವಾಕ್ಯ ಎಂಕ್ಲೆಡ್ ದಿಂಜಿದುಪ್ಪಡು ಇರ್ನ ಆತ್ಮನ ಸಹಾಯುಡೇ ದುಂಪೋರೆಗು ಬಲ ಮಲ್ಪುಲೇ ಪಂದು ನಟ್ಟುನುವ ಏರೇರ ಆಲಯ ಅವು ಮೈಲೆ ಆದುಂಡ ಅಕ್ಲೆನ ಕರುಣೆ ಮಲ್ಪುಲೆ ಶುದ್ಧ ಮಲ್ಪುಲೆ ಅಂಚನೆ ಎಂಕ್ಲು ಆರಾಧನೆ ಮಲ್ಪುನ ಕೈಡಿದು ಕಟ್ಟಿದಿನ ಇರ್ನ ಆಲಯ ಪ್ರಾರ್ಥನೆದ ಇಲ್ಲಾದುಪ್ಪಡು ಪಂದು ನಟ್ಟುವ ಅವಳು ಲೋಕಗೂ ಸಂಬಂಧಪಟ್ಟಿನ ವಿಚಾರಗಳು ಉಪ್ಪುನಾಂಡ ಅವನಿಗೆ ಎತ್ತು ಪಾಡ್ದು ಶುದ್ಧ ಮಲ್ತದು ಇರೆಗೆ ಮೈಮೆಯ ಲೆಕ್ಕ ಆರಾಧನೆ ಮಲ್ಪರಿಗೆ ಅವಳು ಸಹಾಯ ಮಲ್ಪುಲೆ ಏಸು ಕ್ರಿಸ್ತ ಪುದರ್ಡು ನಟ್ಟುವ ದೇವರೇ ಆಮೆನ್. ಪರಿಶುದ್ಧ ಸಾದಿಡು ಎಂಕ್ಲು ನಡಪುಲೆಕ್ಕ ಆತ್ಮನ ಸಹಾಯ ಕೊರ್ಲೆ ಎಂಕ್ಲೆ ಬಾಳುವೆಡು ಇರಿನ ಪ್ರೀತಿಲು ದಿಂಜಾದ ಕಾಪುಲಿ ಸ್ತೋತ್ರ ದಿಂಜಾದ ಕಾಪುಲಿ ಸ್ತೋತ್ರ ಎಂಕ್ಲೆ ಹೃದಯೋಗೋ ಈರೆ ಪಾತೆರಾ ಸಾದಿಗ ಒಳ್ಪೋದುಂಡು ಸಾದಿಗ ಒಳ್ಪೋದುಂಡು ಸಾದಿಗ ಒಳ್ಪೋದುಂಡು ಸಾದಿಗ ಒಳ್ಪೋದುಂಡು. ಪ್ರೀತಿದಾಕುಳೆ ದೇವರ ಪಾತ್ರ ನಮ್ಮ ಒಟ್ಟಿಗೂ ಪಾತೆರ್ದುಂಡು ದೇವರ ಪಾತ್ರಗೂ ವಿಧೇಯರಾದ ಬದುಕುನ ಬಾಳುವೆನೇ ಭಾಗ್ಯದ ಬಾಳುವೆ ಇಂಚಿತ್ತಿ ಬಾಳುವೆ ಮಲ್ಪರಿಗಾದು ದೇವರು ನಂಗೆ ಸಹಾಯ ಮಲ್ಪಡು ದಿನಾಲ ಈ ಕಾರ್ಯಕ್ರಮಕ್ಕಾದು ಪ್ರಾರ್ಥನೆ ಮಲ್ಪಲೆ ಬೇತಾಕ್ಳಿಗೆ ತೆರಿಪಾದ ಕೊರ್ಲೆ ನಮ್ಮ ಮಾತೆರ್ಲ ದೇವರ ವಾಕ್ಯಡು ದಿಂಜಿದು ದೇವರ ಮಹಿಮೆಗಾದು ಬದುಕುಗ.